ನಮ್ಮ ಮೈಸೂರು ರೀಚ್ ಆದ ಪ್ರೀತನ ಅಕ್ಕನಿಲ್ಲಕ್ಕೆ ಪೋಯ ಅಲ್ಪ ನಮ್ಮ ಫ್ರೆಶ್ ಮಾತಾದ ಸೀದಾ ಚಾಮುಂಡಿ ಬೆಟ್ಟಗೆ ರಾತ್ರಿನೇ ಬತ್ತ ದಾಯಪಂಡ ಒಂಚೂರು ಜನಲ ಕಮ್ಮಿ ಉಪ್ಪೇರು ಬೊಕ ದರ್ಶನ ಮಾತ ಎಡ್ಡೆ ಆಪುಂಡು ಅಂಚ ಅದು ದರ್ಶನ ಮಾತ ಭಾರಿ ಪೊರ್ಲುದ ಉಂಟು ಜನಲ ಕಮ್ಮಿ ಇತ್ತೇರು ಅಂಚ ಪ್ರೀತನ ಕಸಿನ್ಲ ಬತ್ತಿತ್ತೇರು ನಮ್ಮೊಟ್ಟಿಗೆ ಆರು ನಮ್ಮಲ್ಲ ತುಂಬಿರು ಅಂಚ ಸೀದಾ ಉಲೈಪೋದು ದರ್ಶನ ಆದ್ ಸೀದಾ ಪಿದೈಲ ಬತ್ತ ರಬ ಜೈತ ಉಲೈದ ವಿಡಿಯೋ ಮಲ್ದಿಜಿ ನಾನು ದೇವಸ್ಥಾನದ ಉಲೈದ ಮನ್ಪರ ಬಲ್ಲಿಯ ತೈಕೋಸ್ಕರ ಐಬೊಕ ನೈಟ್ ಇಲ್ಲಡ್ಬೋದು ಶೋಗಳು ಅನ ಸಜ್ಜೆತ್ತದು ಕಾಂಡೆ ದಾದನ್ ಪಂಡ ನಮ್ಮ ಆ್ಯಕ್ಚುಲಿ ಮೈಸೂರು ಅರಮನೆ ಅಂಚ ಮಾತ ಪೋಡಿತ್ತಂಡು ಐದು ತುಂಬ ಪ್ರೀತಿ ಪಂಡೇರು ನಮ್ಮ ಒಂಜಿ ಮಹಿಷಾಸುರನ ಉನ್ನತೆ ಸ್ಟ್ಯಾಚ್ಯೂ ಅವ ನಮ್ಮ ತೂತಿನ ಇಜ್ಜತ ಐಕ್ ಬೊಕ ಪ್ರೀತುನಕ್ಕ ಪಂಡೇರು ಓಕೆ ಪೋಯಿ ನಮ್ಮ ಸ್ಟ್ಯಾಚ್ಯೂ ತೂದು ಬರ್ಕಾಂಡು ಸೊ ಅಂಚಾದ್ ಮೈಸೂರ್ದ ನಮ್ಮ ರಕ್ಕಸೋಲಿ ಅದೇ ಆಯ್ನ ಸ್ಟ್ಯಾಚ್ಯೂ ತಿಯರೆ ಹಾಯ್ ಪಲ್ಲೆ ಹಾಯ್ ನಮ್ಮ ಇತ್ತ ಬೆಟ್ಟಕ್ಕೆ ಬತ್ತಿತ್ತ ಅಂಚ ಕೋಡೆ ನೈಟ್ಲ ಬತ್ತಿತ್ತ ಬೆಟ್ಟಕ್ಕೆ ಅಂಡ ನಂದಿನ ತುಯರ ಆದಿ ಜನ ಚಿತ್ತ ನಂದಿನ ತುಯರೆ ವಾಕ್ ಪೋಂದಿಲ್ಲ ಅಂಚ ನಮ್ಮ ಇತ್ತ ನಂದಿನ ತುಯರ ಪೋಂದಿಲ್ಲ ಅವೊಂಜಿ ಉಲೈದ ರೋಡ್ ಉಂಡು ಕಾಡುದ ನಡುಟೆ ಸೊ ಅಂಚದ ಮರ ದೈ ಮತ್ತು ಉಪ್ಪು ನೆಡ್ದಾತ್ರ ನಮಕ್ ಆತ್ತುದಲ ಬಂಗಾಯ್ಜಿ ಪೋಯರೆ ಸೆಕೆ ಆವಡ್ ದೊಂಬ ಆವಡ್ ಇಜ್ಜಾನೆ ಎಂಡ ಪಂತಿಜೀರ್ ಬಾಬಾ ಏರ್ನಂದ ಆರು ನೋಡ್ರಿ ಅಲ್ಲಿ ಹೋಯ್ತೇವೆ ನೋಡಿ ಅಲ್ಲಿ ಅಂದ್ರೆ ಅವ್ರನ್ನೇನು ನೋಡ್ಯವ ಬೊಕ ನಂದಿನ ಅಲ್ಪೊಂಜಿ ಗುಹೆ ಇತ್ತಂಡು ಐತೋಲ ಐಪೋದು ಕೈ ಮುಗಿದು ಮಾತ ಬತ್ತನಮ್ಮ ಸೊ ನಮ್ಮ ಡೈರೆಕ್ಟ್ ಅಲ್ಪಡ್ದು ಮೈಸೂರ್ದ ಅರಮನೆಗೆ ಪೋಂದಿಲ್ಲ ಅರಮನೆಗೆ ಪೋಪುನಡ್ ತುಂಬು ಬಂಜಿ ತಂಪು ಮನ್ಪೆರೆ ದಯಪಂಡ ದೊಂಬು ಆತು ಹಾಕೊಂಡಿತ್ತು ಅಂಚಾದ ಐಸ್ ಕ್ರೀಮ್ ತಿಂದ ಆಯ್ತು ಬೊಕ್ಕ ನಮ್ಮ ಅರಮನೆದೊಲೆ ಪೋಂದಿಲ್ಲ ಅರಮನೆ ತೂನಗನೆ ಖುಷಿ ಆಪುಂಡು ಈತ ಮಲ್ಲ ಒಂಜಿ ವಿಶಾಲವಾದ ಜಾಗ ನಿರ್ಮಾಣ ಆತನತೆ ಅಂಚಾದ ನಮ್ಮ ಈ ಅರಮನೆ ತುಯರ ನಮ್ಮ ಊರುಡ್ದು ಅಕ್ಲೆ ಇರ್ದು ಜಾಸ್ತಿ ಈ ಬೇತೆ ಬೇತೆ ದೇಶ ಇರ್ದು ಬರ್ಪೇರು ಅಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ನಮ್ಮ ಈ ಒಂಜಿ ಅರಮನೆ ತೂನಗ ಮುಲ್ಪ ನಮ್ಮ ರಾಜ ಮಹಾರಾಜರ್ನಕ್ಲ ಜೋಕುಲು ಅಕ್ಲ ಮಾತ ಫೋಟೋಸ್ ಪಾದಿತ್ತೇರು ಒಂದು ತೂಲೆ ಅಂಗಣ ಇಂದು ಎನ್ನ ಪ್ರಕಾರ ಅಕುಲು ಪನ್ಪುನಲಕ ಒಂದು ಕುಸ್ತಿ ಮಾತ ಆಪುಣತೆ ಇಂದು ಐತ ಅಂದ್ ಪನ್ಪೆರು ಗೊತ್ತಿಜ್ಜಿ ಏರಾಣ ಗೊತ್ತಿತ್ತು ನಾಂಡ ಕಮೆಂಟ್ ಮನ್ಪುಲೆ ಮುಲ್ಪ ಬೇತೆ ಬೇತೆ ಟೈಪ್ಡ್ ಉಪ್ಪುನಂಚಿನ ಚೇರ್ಸ್ ಮಾತ ಇತ್ತನ ರಾಜರ್ನಕ್ಲ ಬೊಕ್ಕ ಇಂಕ್ ಅಲ್ಪದ ಮಲಮಲ್ಲ ಬಾಕ್ಲಿನ ತೂನಾಗ ಇಂಕ್ ನಾಗವಲ್ಲಿನ ಆಪ್ತಮಿತ್ರ ಪಿಕ್ಚರ್ ನೆನಪಾಂಡು ಪೋಲೆ ರಾರಾ ರಾರಾ ಅಲ್ಲೇ ಅಲ್ವಾ ಇರ್ನ ಬಾಕಿಲ್ ತನನಾನ ತನನಾನ ಪೊಯ್ ನಿಜಪ್ಪ ನೋಡೋಣ ನಮ್ಮ ಅರಮನೆನ ತಿರ್ಗ್ಯಾರೆ ನಮಗೆ ಒಂಜಿ ದಿನಲ ಯಾವಂದು ಬಟ್ ನಮ್ಮದಾದ ಮನ್ಪ ಪಂಡ ಒಂಜಿ ದಿನಟ ಮಸ್ತ್ ಪ್ಲೇಸ್ ಕವರ್ ಮಲ್ಪಂಡು ರಪ ರಪ ಕತ್ಕೊಂಡ್ ಪೋಪ ಈ ಒಂಜಿ ಬಿಲ್ಡಿಂಗ್ದ ಸ್ಟ್ರಕ್ಚರ್ ಮಾತ ಉಂಡತೆ ಆಶ್ಚರ್ಯ ಆಪುಂಡು ಅಪಗದ ಕಾಲಡ್ಲ ಇಂಚಿನ ಒಂಜಿ ಬಿಲ್ಡಿಂಗ್ ಕಟ್ನಕ್ಲು ಇತ್ತೇರತ ಪಂದ್ ದಯಪಂಡ ಅವೆತೊಂದು ಇಂಚಿ ಕೆತ್ತ ನೆಂತುನಗನೆ ಬಾರಿ ಒಂಜಿ ಒಂಚಿನ ಪೇರು ಆಶ್ಚರ್ಯ ಆಪುಂಡು ಸೊ ಇದು ನಮ್ಮ ಮೈಸೂರು ಅರಮನೆ ನಮ್ಮ ಹೆಮ್ಮೆ ಮಸ್ತ್ ದುಮ್ಮುಂಡು ಅರಮನೆ ತುಲೆ ಅವಲೆ ಉಂಡು ಅರಮನೆ ಎಸ್ ನಮ್ಮ ಮಾತ ಟಿವಿ ತುಪ್ಪದ ಬೈದೆ ನಾನು ದುಂಬು ಸ್ಕೂಲ್ ಟೈಮ್ಡ್ ಮುಖ ಮಸ್ತ್ ಸಮಯ ಅಲ್ಪಡ್ದು ಪಿದೈ ಬನ್ನಾಗ ಹಿಂಗೊಂಜಿ ಕ್ಯಾಪ್ ತಿಕ್ಕನಂಚಿ ಯಾಲ್ನ ಆರ್ಲದೆ ತೊಂಡ ಶೋಕಿತ್ತು
ಐಡ್ ಬೊಕ ನಮ್ಮ ಸೀದಾ ಬರ್ತೀನಿ ಮೈಸೂರ್ದ ಮಧುವನ್ ಹೋಟೆಲ್ಗೆ. ನಾನಂತೂ ಫಸ್ಟ್ ಟೈಮ್ ಅಲ್ಪ ಜೋಳ ರೊಟ್ಟಿ ಮಾತ್ರ ಟ್ರೈ ಮಾಡ್ತೆ, ಭಾರಿ ಶೋಕಿತ್ತು ಮಾತ್ರ. ಆ ಒಂಜಿ ವನಸ್ಡ್ ದಾದ ಉಂಡು ದಾದ ಇಜ್ಜಿ ಮಾತಲ ಇತ್ತಂಡು ವೆಜ್ಜಡ್ ಈತ್ ವೆರೈಟಿ ಮಲ್ಪರ ಆಪುಂಡಪ್ಪ ನಂಗೆ ಗೊತ್ತೈನಿ ಅಲ್ಪ. ಸೊ ಎಡ್ಡೆ ಇತ್ತಂಡು ಈ ಮೆಂತೆದ ಸೊಪ್ಪು ಮತ್ತು ಕೊರಿಯೆ ತಿಂದರೆ ಎಡ್ಡೆ ಆಯ್ತು ಹೆಲ್ತ್ಗೆ ಅಂಚಾದ. ಬೊಕ ಬದನೆ ನಮ್ಮ ಯಾನಂತೂ ತಿನ್ಪು ಜಾನದ ಮುಂಚೆ ಪ್ರೀತಿದ ತಿನ್ಪು ಜಾನ ಅಲ್ಪ ಸರಿ ತಿಂದ ಮಾತ್ರ ಎಡ್ಡೆ ಇತ್ತಂಡು. ಹೋಳಿಗೆ ಅಂತೂ ಪನ್ಪುನ ಬರ್ಚಿ ಬಾಯಿಡ್ ದೀನನೇ ಮೆಲ್ಟ್ ಅದು ಹೋದಿತ್ತು ನಾ ತುಪ್ಪದೊಟ್ಟಿಗೆ. ಸೊ ಅಂಚದು ಭಾರಿ ಶೋಕಿತ್ತಂಡು. ನಮ್ಮ ಸ್ಪೆಷಲ್ ಥ್ಯಾಂಕ್ಸ್ ಪನ್ನೋಡಾಯಿನಿ ಪ್ರೀತಿನ ಅಕ್ಕ ಗಿಡಗಳ ನಮ್ಮ ಮೈಸೂರು ಮಾತ್ರ ಥ್ಯಾಂಕ್ ಯು ಮಾದ ತಿರ್ಗಿ ಚೂರು ತಿರ್ಗಿ ಇತ್ತ ನಮ್ಮ ಸೀದಾ ಊಟಿಗೆ ಹೋಗಲ್ಲ. ಈಗ ಟೈಮ್ 1:30 ಗಂಟೆ ಆಯ್ತಲ್ಲ. 1:30 ಗಂಟೆಗೆ 3 hours 15 minutes ಹೋಗೋಣ ಮುಲ್ಪದಡಿಗೆ ಡಿಸ್ಟೆನ್ಸ್. 5 ಗಂಟೆ ರೀಚ್ ಆಲ್ಮೋಸ್ಟ್ 5:30 ಅನ್ಸುತ್ತೆ ರೀಚ್ ಆವಾಯ್ತು. ಸೊ ಊಟಿಗೆ ಮೈಸೂರು ಮಾತ್ರ ತುಂಬ ಮಾಡಲೇಬೇಕು. ಊಟಿಗೆ ಹೋಗ್ತಿದ್ವಿ ಫಸ್ಟ್ ಟೈಮ್ ಎಂಚಂಡು ಹೋಗಾಗ ಗೊತ್ತಿತ್ತು ಅಂತ ಹಾಕ್ಬಿಟ್ಟು ಟ್ರೈ ಮಾಡ್ತೀವಿ. ಓಕೆ, ಆರ್ ಯು ರೆಡಿ ಬೇಬಿ?